ಅಂಚ ಕೆಲವು ದಿನದ್ದು ಬುಕ್ಕ ವ್ಲಾಗ್ ಬರೋದಿಲ್ಲ ಗೈಸ್ ಎಂಚೊಲ್ಲರ ಮಾತ ಹುಷಾರು ಅಂತ ಪಂದೇನಿದೆ ವ್ಲಾಗ್ ಮಾಡ್ಬಿರ್ತಾಲ ರೀಸನ್ ಇಜ್ಜಿ ಕೆಲವು ನಿಗ್ಲೆ ಗೊತ್ತು ಮಸ್ತ್ ಗ್ಯಾಪ್ ಅನಿತೆ ವ್ಲಾಗ್ ಮಾಡೋದು ಪುನಃ ವಿಷಯ ಈತೆ ಎಂಕಲ್ನ ವೆಡ್ಡಿಂಗ್ ಸೀಸನ್ ಸುರ ಆಪುಂಡು ಸೊ ವೆಡ್ಡಿಂಗ್ ಸೀಸನ್ ಸುರ ಅನಗ ಅಂಚಿ ಪೋನಗ ವ್ಲಾಗ್ ಮಾಲ್ಪೋಡ ಬೋರ್ಚೆ ಬಂಡ ಅವು ಕಾನ್ಸಂಟ್ರೇಷನ್ ಎಂಕ್ ಅನದರ್ ಬಂಡ ಬೇತೆ ಕ್ರಿಯೇಟಿವಿಟಿ ಅಂತ ಅವಲ ಮಾಲ್ಪೋಡ ವ್ಲಾಗ್ಲ ಅಂಚನೆ ನಮ್ಮ ಪೇಷನ್ಸ್ ಮಸ್ತ್ ಕೊರಡಾಪುಂಡು ಯೂಟ್ಯೂಬ್ ಪನ್ಪುನವನಿಗ್ಲಿಗೆ ಆತು ಸುಲಭ ಹೆಚ್ಚಿ ಎನ್ನೊಂಜಿ ಪ್ರಕಾರ ದಾಯ ಪಂಡ ಓ ಫೀಲ್ಡ್ ಐತಮ್ ಇದ್ದು ಡಿಪೆಂಡ್ ಆದುಪು ನಮಗೆ ಏತು ಫ್ರೀ ಇಪ್ಪುಂಡು ಆ ಗ್ಯಾಪ್ ವಿಡಿಯೋ ಮಾಲ್ಪಡಾಪುಂಡು ಯೂಟ್ಯೂಬ್ಗೂ ಸೊ ಅಪಗಲ ಮೈಂಡ್ ವರ್ಕ್ ಬೋಡಾಪು ನಮಗೆ ಯೂಟ್ಯೂಬ್ ಸೀದಾ ತಂಚೆ ವಿಡಿಯೋ ಅಂಪ್ಲೆಕ್ಕೇಜಿ ಕೆಲವೊಂಜೊಂಜಿ ಪ್ಲೇಸ್ ಓಡಾಪುನು ಕೆಲವೊಂಜೊಂಜಿ ಜನಕ್ಕೇನು ಅರ್ಥ ಮಲ್ತೊಂಡಾಪುನು ಅಂಚೆ ಆದುಪ್ಪುನಾಗ ಯೂಟ್ಯೂಬ್ ಮಾತಾ ಕಡೆ ಮಾತಾ ಪೋಯಿನಲ್ಪ ಪೂರ ಆಪುಣೊಂದು ಎಂಕ್ ಆಪುಂಡು ಪ್ರೆಸೆಂಟ್ ನಮ್ಮ ಒಂಜಿ ಧೈರ್ಯ ಬೋಡು ಬಟ್ ಎಂಕು ಒಲ್ಲ ಮಾಲ್ಪೋಲಿ ಯಾವುದಾಲ ಅಂದು ಜಾಂಡದಾದ ಬಂಡ ಕೆಲವೊಂಜಿ ಬೋರ್ಚಿಂದ ಆಪುಂಡು ವಿಷಯ ಐತೆ ಒಂಜಿ ಕೆಲವು ದಿನ ಅಂಡಿತ್ತೆ ಯೂಟ್ಯೂಬ್ ಏನು ಪಾಡೊಂದು ಇಜ್ಜಿ ಅಪ್ಲೋಡ್ ಮಾಡ್ದು ಒಂಜಿ ಲಾಸ್ಟ್ ಟೈಮ್ ನಿಮಗೆ ದುದುಪರ್ ಕಟ್ಟಿಲು ಬೋದಿತ್ತು ನಾನು ಫ್ಯಾಮಿಲಿದೊಟ್ಟಿಗೆ ಐತೆ ಒಂಜಿ ವೀಡಿಯೋ ಪಾಡ್ದಿತ್ತೆ ಅಂಚೆ ಐದು ಬುಕ್ ಐತೆ ನಾನು ನೆಕ್ಸ್ಟ್ಗೆ ಒಂಜಿ ಪಾಡೊಂದು ಉಪ್ಪೆ ಎಂಕೊಂಜಿ ಒಂದ ನೆನ್ ಬುಡ್ರಾಪ್ಚಿ ಯೂಟ್ಯೂಬ್ ಬಿಲ್ಕುಲ್ ಬುಡ್ರಾಪ್ಚಿ ಗೈಸ್ ಯೂಟ್ಯೂಬ್ ಅನ್ಪುಣ ಇಂಕೊಂಜಿ ಒಂಜಿ ಒಂಜಿ ಮನಸ್ಸಿಗೆ ಅಟ್ಯಾಚ್ ಆಗ್ಬೋದು ಇತ್ತಂದತ್ತಿ ನಾನು ಆನಿರ್ತೆ ವಿಡಿಯೋ ಅಪ್ಲೋಡ್ ಮಾಡ್ದೋಲೆ ಲಾಸ್ಟ್ ಇಯರ್ಲ ಗ್ಯಾಪ್ ಆಯ್ನ ಇಂಚೆನೆ ಯೂಟ್ಯೂಬ್ ಏರ್ ಪೂರ ಏನ ಫಸ್ಟ್ ಇರ್ದು ಸಬ್ಸ್ಕ್ರೈಬರ್ ಆತಾರೆ ನಿಗ್ಲೆ ಪೂರ ಗೊತ್ತುಪ್ಪು ಕೆಲವೊಂಜೊಂಜಿ ಗ್ಯಾಪ್ ಕೆಲವೊಂಜೊಂಜಿ ನೆಟ್ಟಿ ಆನ್ ವಿಡಿಯೋ ಮಾಡ್ತೊಂದು ಇತ್ತೆ ಬಂಡ ಮಸ್ತ್ ಗ್ಯಾಪ್ ಇತ್ತೆ ಒಂದು 6 ಮಂತ್ 1 ಇಯರ್ ಗ್ಯಾಪ್ 5 ಬುಕ್ ಒಂಜಿ ವಿಡಿಯೋ ಅಂತ ಮಸ್ತ್ ಗ್ಯಾಪ್ ಅಂಡ್ ಐಕ್ ಪೂರ ಆತೊಂಜಿ ಅವಕಾಶ ನೆಕ್ಸ್ಟ್ ಏನು ಕೊರ್ರೆಜ್ಜಿ ಬಂತು ಒಂಜೊಂಜಿ ವಿಡಿಯೋ ಪಾಡೊಂದು ಉಪ್ಪೆ ಓಕೆ ಇನಿ ವಿಡಿಯೋ ಅನ್ಪೇರ ಕಾರಣದಾದ ಬಂಡ ಎಲ್ಲೆ ಒಂಜಿ ಪ್ರೀ ವೆಡ್ಡಿಂಗ್ ಉಂಡು ಸೊ ಬೆಲ್ಲರ್ ತಗ್ಲ ಕ್ಲೈಂಟ್ ಅಂಚ ಪ್ರೀ ವೆಡ್ಡಿಂಗ್ ಬೋಪುನಂಚೆ ಒಂಜಿ ವಿಡಿಯೋ ಮಾಲ್ಪೆ ನೆಕ್ಸ್ಟ್ ವೆಡ್ಡಿಂಗ್ ಬೋಪುನಂಚಿನ ಕೆಲವೊಂಜಿ ಮಾಲ್ತೆ ನೆಕ್ಕ ತುಂಬ ತೂದುಪ್ಪರ್ ನಿಗ್ಲು ವೆಡ್ಡಿಂಗ್ ಬೋತು ವಿಡಿಯೋ ಮಾಲ್ತನಂಚ ಪಂಡ ಯಾನ್ ಶೂಟ್ ಡುಪ್ಪುನಾಗ ವಿಡಿಯೋ ಮಾಲ್ತ ಒಂದು ಕವರ್ ಮಾಡ್ಬೇಕು ಒಂಚೂರು ಕಷ್ಟ ಮಾರ್ನಿಂಗ್ ಪೋಪುನವು ಬುಕ್ ಅಲ್ಪದ ಈವೆಂಟ್ ಒಂಜೊಂಜಿ ಎಲ್ಲಿಲ್ಲ ಸೀನ್ ಬೊಕ್ಕ ಅವಳ ಟೈಮ್ ಇಪ್ಪೋಡು ಎಂಕ್ಲೆಗ್ ವೆಡ್ಡಿಂಗ್ ಲಂಚ ಬಂಡ ಸಿಂಗಲ್ ಸೈಡ್ ಬೋತ್ ಸೈಡ್ ದಿಕ್ಕನಾಗ ಚೂರು ಸ್ಟ್ರೆಸ್ ಆಪುನು ಫ್ರೀ ಇಪ್ಪುಜಿ ಬೋತ್ ಸೈಡ್ ದಿಕ್ಕನಾಗ ಒಂಜಿ ಎಂಚದಾದ ಅಡ್ಜಸ್ಟ್ ಮಾಡ್ಬೇಕು ರಡ್ ಎಂಕ್ಲನೆ ಫೋಟೋಗ್ರಾಫರ್ಸ್ ಉಪ್ಪಿರ ಸೊ ಅದು ವಿಡಿಯೋಗ್ರಾಫರ್ಸ್ ಉಪ್ಪಿರ ಅಂಚೆ ಅಡ್ಜಸ್ಟ್ ಒಂದು ವಿಡಿಯೋ ಪಾಡ್ರ ಆಪುಂಡು ಫ್ಯಾಕ್ಟ್ ಅದೇನು ಪಾತಿರಂತಲ್ಲ ನೆಟ್ಟಿದಾಲ ನಿಜ್ಜಿ ನಿಗ್ಲೆ ಕ್ಲೈಂಟ್ ಏರ್ ಪೂರ ತೋಂತುಲ್ಲರ್ ಸಬ್ಸ್ಕ್ರೈಬರ್ ಅಂಚೆ ನಿಗ್ಲ ಒಂಜಿ ಹ್ಯಾಂಡಲ್ ಮಾಲ್ತು ಪರ ಫೋಟೋಗ್ರಾಫರ್ನ ಸಿಚುವೇಶನ್ ಪೂರ ಎಂಚ ಪೂರ ದೆಪ್ಪೆರೆ ವಾ ಟೈಮ್ ಏತ್ ಗ್ಯಾಪ್ ಏತ್ ರೆಸ್ಟ್ ದಿಕ್ಕು ಪೂರ ನಿಗ್ಲೆಗ್ಲ ಗೊತ್ತುಪ್ಪು ಸೊ ಆ ಗ್ಯಾಪುಡು ಎಂಕ್ಲು ಯಾನೆ ವಿಡಿಯೋ ಮಾಲ್ತದ ನೆಕ್ಸ್ಟ್ ಒಂಜಿ ಪಾಡ್ರ ಟ್ರೈ ಮಾಲ್ಪೆ ಅಂಡ ಮಲ್ಲ ಲೆಂತಿ ವಿಡಿಯೋ ಅಲ್ಪ ಒಂಜಿ ಹಬ್ಬ ಅಂಡಂಜಿ ಪೋಪುನಂಚಿನ ಎಂಕ್ಲು ಒಟ್ಟಿಗೆ ವಿಡಿಯೋಗ್ರಾಫರ್ಸ್ ಎಂಕ್ಲು ಪೂರ ಜಾಯ್ನ್ ಆತ ಒಟ್ಟಿಗೆ ಎಂಜಾಯ್ ಮಾಡ್ತೋನಂಚಿನ ಅಂಚನೆ ಕ್ಲೈಂಟ್ ಎಲ್ಲ ಸಪೋರ್ಟ್ ಮಾಡ್ದ ನನ್ನ ಕ್ಲೈಂಟ್ ಒಟ್ಟಿಗೆ ಒಂಚೂರು ಎಂಜಾಯ್ ಮಾಡ್ಪಂಚಿನ ಇಲ್ಲಿ ವಿಡಿಯೋ ಪಾಡ್ಕ ಅವು ನೆಕ್ಸ್ಟ್ ಮಾಲ್ಪೋಲಿ ಬಂಡ ಎಂಕ್ ವಿಡಿಯೋ ಮಾಲ್ಪೋಡ್ ನನ್ನ ಬೇತೆ ಆಪ್ಷನ್ ಇಜ್ಜಿ ನನ್ನ ಫೀಲ್ಡ್ ಒಂದು ಏನಿರ್ತದೆ ನೆಟ್ಟೆ ಜಾಸ್ತಿ ಏನು ನಿಗ್ಲೆಗೆ ವೈಡ್ ತೂಪವಲಿ ಅವು ನಿಗ್ಲೆ ಡಿಪೆಂಡ್ ನಿಗ್ಲು ತೂಪನಾಗ ಲೈಕ್ ಮಾಲ್ಪರ್ನ ಮಾಲ್ಪುಳೆ ನೆಗ್ಲಿ ಕೈ ಬುರ್ತು ಜರ ಲೈಕ್ ಮಾಲ್ದೊಂದು ಅವೊಂಜಂಚ ಮ್ಯಾಟರ್ ಬುಕ್ಕ ಬೇತೆದಾದ ಪಂಡ ಅವೇ ಎಲ್ಲಂಜಿ ಪ್ರೀ ವೆಡ್ಡಿಂಗ್ ಪೋಂದುಲ್ಲೆ ಆ ವ್ಲಾಗ್ ನಿಗ್ಲೆ ತೂಲಿ ಅಂಚನೆ ನಾನು ಎಲ್ಲೇ ಪೋಪುನ ವ್ಲಾಗ್ ಮಾಲ್ಪುನ ಎನ್ನ BTS ಲೆಕ್ಕ ನಿಗ್ಲೆ ತೂಲಿ ಫೋಟೋಗ್ರಫಿ ಕೆಲವೊಂಜಿ ನೆಟ್ ನಿಗ್ಲೆಗ್ ತೂಪವಲಿ ಪಂಡ ಎನ್ನ ಫೇಸ್ ಆತ ಕ್ಲೈಂಟ್ ಅವ್ರು ಪಾತ್ಯಾರ ಪೇರ ಸಪೋರ್ಟ್ ಅನ್ನಂಡ ಎಲ್ಲೇ ಎಂಚ ಆಪನು ಗೊತ್ತಿ ಫ್ರೀ ಮೈಂಡ್ ಓಕೆ ಅಂಚ ಅವು ಪಂಡ ಎಂಕ್ ದಾದ ಪಂಡ ಇತ್ತೆ ನಮ್ಮ ಪೋತು ಏನು ಏತೆ BTS ಏತೆ ರೀಲ್ಸ್ ಅವು ಪೂರ ತೆತ್ತಲ್ಲ ಹೆಂಗೆ ವ್ಲಾಗ್ ನಿಗ್ಲೆ ಯೂಟ್ಯೂಬ್ ತೂಪವನ ತಂಜಿ ಸಮಾಧಾನ ಉಲೆಜ್ಜಿ ಅವು ಯೂಟ್ಯೂಬ್ ದಾದ ಅನ್ ಗೊತ್ತು ಎಂಜಿ ಮೈಂಡ್ ಫ್ರೀ ಮನಸ್ಸು ಫ್ರೀ ಆತ ನಿಗ್ಲೆ ಶೇರ್ ಮಾಡ್ತಾವ ಅಂಚಿನ ಒಂಜಿ ಪ್ಲಾಟ್ಫಾರ್ಮ್ ಗುಡ್ ಪ್ಲಾಟ್ಫಾರ್ಮ್ ಸೊ ಅಂಚ ಏರ್ಲ ತಪ್ಪಾದೇನಿಯಡೆ ಏನು ದಾಯಿಗೆ ಈ ಸಮಯ ಅದು ಪಾಡೊಂದಿಜ್ಜಿ ದಾಯಿಗೆ ಕೆಲವರ ಮೆಸೇಜ್ ಬರೋದು ನಾನು ವ್ಲಾಗ್ ಇಜ್ಜೆ ಡೈಲಿ ಪಾಡೊಂದಿಪ್ಪೆ 2 ದಿನಕ್ಕೆ 3 ದಿನ ಪಾಡೊಂದಿತ್ತೆ ರೀಸೆಂಟ್ಲಿ ಓ ಅನ್ಸೀಸನ್ ಇತ್ತೆ ಸೀಸನ್ ಬರ್ತನ ಅವಾಗ ಎನ್ನ ಮೈನ್ ಒಂದು ಆಯ್ನ ಈ ಫೋಟೋಗ್ರಾಫಿ ಮೈನ್ ಎನ್ನ ಬ್ಯಾಕ್ ಬೋನೆ ಇಂದು ಬೆಂದುಜು ಅಂಡದ ಆಲೆಜ್ಜಿ ಸೊ ಯೂಟ್ಯೂಬ್ ಇಟ್ಲದಾಲ ಇನ್ಕಮ್ ಬರ್ಪುಜಿ ನಿಗ್ಲು ಪಲ್ನೇಕ ಹೌದಲ್ಲ ಪ್ರಮೋಷನ್ ಅಂಚೆನ್ ಜಾಲ ಎಲ್ಲಿ ಮಲ್ಲ ಇತ್ತು ನಾನು ಚೂರು ಚಿಲ್ಲರ್ ಪುಲ್ಲರ್ ತಿಕ್ಕೊಂಡು ಹೌದಲ್ಲ ಮಲ್ಲ ಮ್ಯಾಟ್ರೇಜ್ ಅವು ಅಗ್ಲ ಎಡ್ಡೆಗೋಸ್ಕರ ಅಗ್ಲ ಕೊರ್ಪ ಮೈನ್ ದೆತ್ತೊನ್ನಾತೆ ಬಿಕ ಅವು ಈತಂದು ಎಕ್ಸಾಕ್ಟ್ ಇಜ್ಜಿ ಬಟ್ ಎನ್ನ ಮೈನ್ ವೃತ್ತಿಯೇ ಎನ್ನ ಫೋಟೋಗ್ರಾಫಿ ವೆಡ್ಡಿಂಗ್ ಫೋಟೋಗ್ರಾಫಿ ಓವೋ ಫೋಟೋಗ್ರಾಫಿ ದಾದ ಪೂರ ಅಂಡರ್ ಬರ್ಪುನ ಅವು ಪೂರ ಏನು ಮಾಲ್ತೊಂದು ಉಪ್ಪೆ ಸೊ ಅಂಚೆ ಇರ್ತದೆ ನಿಗ್ಲೆಗ್ ಈ ಮುಖಾಂತರ ತೂಲಿ ದಾದ ಪೂರ ಏನು ಮಾಲ್ತೊಂದು ಉಪ್ಪೆ ಅನ್ಪಣ ಒಂಜಿ ನಿಗ್ಲೆಗ್ ಇನ್ಸ್ಟಾಗ್ರಾಮ್ ಐಡಿಲಿ ಅಂತ ಕೊರ್ದುಪ್ಪೆ ತೂಲೆ ನಿಗ್ಲೆ ಎನ್ನ ಫೋಟೋಗ್ರಾಫಿದಲ್ಲ ಒಂಜಿ ರಿಸಲ್ಟ್ ಪೂರ ತೂಲಿ ಡಿಸ್ಕ್ರಿಪ್ಷನ್ ಬಾಕ್ಸ್ ತೂಲೆ ನನ್ನ ಇನ್ಸ್ಟಾಗ್ರಾಮ್ ಅಲ್ಪಲಬೋದು ಫಾಲೋ ಮಾಡ್ಲೆ ನೆಕ್ಲ ಬೋಡ ಇಕ್ಲ ಓಡು ಅಂಚೆ ನಿಗ್ಲು ಒಂಜಿ ಶೇರ್ ಮಾಡ್ತೊಂದು ಕಂದು ಇತ್ತನಾತೆ ಬುಕ್ಕ ಅವೇ ಇನ್ನಿದ ಅಲೆಜಿ ಇನ್ನಿತ ಸೀದ ಸೀದಾ ಒಂಚೂರು ಹೇರ್ ಕಟ್ಟಿಂಗ್ ಪೂರ ಉಂಡು ಸೊ ದಿ ಗ್ಲಾಮ್ ಸ್ಟುಡಿಯೋಗೆ ಪೋಂದುಲ್ಲೆ ನಮ್ಮ ಯಾಪಲ್ದ ಹೇರ್ ಕಟ್ ಲಾಸ್ಟ್ ಟೈಮ್ ಹೋದಿತ್ತೆ 2 ಕಡೆ ಬೇತೆ ಒಂಜಿ ಆತೊಂಜಿ ಪರ್ಫೆಕ್ಟ್ ಆಯ್ಜಿ
ಅಗಲ್ ಬಂದು ಒಂಚೂರು ನೀಟ್ನೆಸ್ ಮಾಡ್ಪೇರು ಎಡ್ಡೇಟ್ ಒಂಜಿ ರೆಸ್ಪಾನ್ಸ್ ಮಾಡ್ಪೇರು ಬುಕ್ಕ ಎಡ್ಡೇಟ್ ಒಂಜಿ ಕ್ಲೀನ್ ಮಾಡ್ಪೇರು ದರ್ಬೇಡಿಪ್ಪುನ ಗ್ಲಾಮ್ ಸ್ಟುಡಿಯೋ ಶೇವ್ ಪೂರ ಮಾಲ್ತದ್ದು ಬೊಕ್ಕ ಎಲ್ಲೆ ನಮ್ಮ ಪೋಪುನಂಚಿನ ಜರ್ನಿದ ವೀಡಿಯೋನಿಗ್ಲೇ ತೂಪವೆ ಓಕೆ ಅಲ್ಲೇ ಕಿಶೋರ್ ಅನ್ನ ಒಪ್ಪಿರು ನಮ್ಮ ಕ್ಲಿಕ್ ಸ್ಟುಡಿಯೋ ಕುಂಬ್ರದಾರ್ ಕಿಶೋರನ್ನ ಎಲ್ಲ ಒಟ್ಟಿಗುಳ್ಳೇರಿ ಲಾಸ್ಟ್ ಟೈಮ್ ವ್ಲಾಗ್ ಉಡ್ದು ಊದುಪರ್ನಿಗ್ಲಿ ಒಂಜಿ ವೆಡ್ಡಿಂಗ್ದ ವ್ಲಾಗೆ ಪಾರ್ದಿತ್ತು ಐಟ್ ಆರ್ ಇತ್ತೇರಿ ಸೊ ಎಲ್ಲೇ ಫ್ರೀ ಇಲ್ಲೇ ಬಂಡೇರು ಬಲೆ ಬಂಡೆ ಜಾರ್ ಬರ್ಪೆ ಅಂತೀರಿ ಸೊ ಆರ್ನೊಟ್ಟಿಗೆ ಎಲ್ಲೇ ವ್ಲಾಗ್ ತೂಲಿ ನಿಗ್ಲೆ ಗೈಸ್ ಆ ಟೈಮ್ ತಿಕ್ವೆ ಓಕೆ ಟಾಟಾ.